ಇನಿ ಒಂಜಿ ಗ್ರಾಮ ದೇವಸ್ಥಾನ ಒಂಜಿ ಶಿಥಿಲಾವಸ್ಥೆ ಸಾಧಾರಣ 1500 ವರ್ಷದ ಇತಿಹಾಸ ಇಪ್ಪುನಂಚಿತ್ತಿನ ದೇವಸ್ಥಾನ ಅವು ದೇವಸ್ಥಾನ ಬೂರ್ದು ಪೋದು ಅವು ಆಯ್ಬೊಕ್ಕ ಮಾತ ಗ್ರಾಮಸ್ಥರೇನ್ ಸೇರೊಂದು ಆ ದೇವಸ್ಥಾನನು ಪುಡರ ಎಂಚ ಲಕದುಂತಯರು ತೆಕ್ ಸುಮಾರು 1500 ವರ್ಷದ ಇತಿಹಾಸ ಉಂಡು ಬಂದು ದೈವಜ್ಞರ ಪ್ರಶ್ನಾ ಚಿಂತನ ಮುಖಾಂತರ ಎಂಕಲೆಗ್ ಬಂತೇವೆ ಎರಡು ಸರ್ತಿ 500 ವರ್ಷ ಇತಿಹಾಸ ಉಂಡು ರಡ್ಡು ಸತಿ ಅಷ್ಟಮಂಗಲ ಪಾಡ್ದ ರಡ್ಡು ಸತಿ ಅಷ್ಟಮಂಗಳ ಅಚ್ಚನೆ ತೋಜಿ ಬೈದಿನ ఒక ಅವತ್ತಿಂದ ಎಂಕಲಿಗೆ ರಡ್ಡು ಸತಿ ಅಷ್ಟಮಂಗಳ ಒಂದು ಹಿರಡ್ಕ ಕ್ಷೇತ್ರಗೊಂದು ಪ್ರಧಾನವಾಗ್ತಾರೆ ಮನ್ನಾಗ ಹಿರಡ್ಕ ವೀರಭದ್ರ ದೇವರಿಗೆ ಒಂದು ತಂದೆ ಸ್ಥಾನ ಪಪ್ಪನ ಸ್ಥಾನ ಅಂದು ಬಂದು ಒಂದು ಎಕ್ಕಲ ಮುಲ್ಪಾರ ಪ್ರಶ್ನೆ ಬೈದ ನಗಲಿಗ್ಲ ಪ್ರಶ್ನೆ ತೋಜಿ ಬೈದು ಎಂಕಲಿಗೆ ಪ್ರತಿ ಒಂದು ಎಕ್ಕಲ ಕಾರ್ಯಕ್ರಮ ಇಂಕುಲ ಅಲ್ಪೋದು ಇನ್ವಿಟೇಷನ್ ಕೊರೋಡು ಬಂದು ಎಂಕಲಿಗೆ ಅಷ್ಟಮಂಗಳ ಒಂದು ಆಜ್ಞೆ ಮಲ್ದೆ ಕಲ್ಲು ಇತರ ಬಂತಿರ್ತಾವ ಒಂದು ಕಲ್ಲು ತೂನಾಗ ಎಕ್ಕ ಸಂಬಂಧಪಟ್ಟಿನ ಗಣಿಗಾರಿಕೆದವರು ಆಗಲು ಪಂತಿರಿ ಒಂದು 1500 ಪರ್ವತದ ಒಂದು ಕಲ್ಲು ಪುರ ಅಂತ ಬಂದು ಒಂದೆರಡು ಕಿಂದೆ ಗರ್ಭಗುಡಿ ಬಕ ತೀರ್ಥ ಮಂಟಪ ಕೇದುತ್ತ ಒಂದು ಪುರ ಕುರು ಇತ್ತು ಬಕ ಮೂಲ ಪುರ ನಾಗನ ಸಂಚಾರ ಪುರ ಮಸ್ತ್ ಇತ್ತು ಇಂಕು ಪುರ ಊರೇ ಬರ್ರೆ ಪುರ ಪೂಡೋನಿತ್ತ ನಮಸ್ಕಾರ ತುಳುವನಾಡು ಲಾಕ್ಸ್ ಚಾನಲ್ ವೀಕ್ಷಣೆ ಮಲ್ತೊಂದಿ ಪುನಃ ಮಾತ ಎಂಕಲ್ನ ಮೋಕೆದ ತುಳು ಅಪ್ಪೆ ಬಂದು ಲೆಗ್ಲ ಕುಡೋರ ಎಂಕಲ್ನ ಈ ಚಾನಲ್ಗೆ ನಿಗಲೇನು ವೆಲ್ಕಮ್ ಮಲ್ತೊಂದು ಎಂಕುಲಿನಿ ಒಂಜಿ ಗ್ರಾಮ ದೇವಸ್ಥಾನ ಒಂಜಿ ಶಿಥಿಲಾವಸ್ಥೆ ಸಾಧಾರಣ 1500 ವರ್ಷದ ಇತಿಹಾಸ ಇಪ್ಪುನಂಚಿತ್ತಿನ ದೇವಸ್ಥಾನ ಅವು ದೇವಸ್ಥಾನ ಬೂರ್ದು ಪೋದು ಅವು ಆಯ್ಬೊಕ್ಕ ಊರ್ದ ಆಡಳಿತ ಮುಕ್ತೇಶ್ವರ ಅಂಚನೆ ಆಡಳಿತ ಮಂಡಳಿ ಅಂಚನೆ ಊರ್ದ ಮಾತ ಗ್ರಾಮಸ್ಥರೇನ್ ಸೇರೊಂದು ಆ ದೇವಸ್ಥಾನನು ಕುಡೋರ ಎಂಚ ಲಕದುಂತಯರು ಬೊಕ್ಕ ಅವು ಕ್ಷೇತ್ರದ ಇತಿಹಾಸದಾದ ಐತಿಹಾಸಿಕ ಹಿನ್ನೆಲೆದಾದ ಬೊಕ್ಕ ಅವು ಇತ್ತೆ ನಡತೊಂದು ಬತ್ತಿನಂಚಿತ್ತಿನ ಸಾದಿ ನೆತ್ತ ಬಗ್ಗೆ ಆ ದೇವಸ್ಥಾನಗ ನಮ್ಮ ಪೋದು ಪಾತೆರೊಂದು ವರ್ಕ ಬಲೆ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿತ್ತಿನ ಈ ಕ್ಷೇತ್ರ ಮುಲ್ತ ಇತಿಹಾಸ ಅಂಚನೆ ಮುಲ್ತ ಕಲೆಕಾರ್ಣಿಕ ಅಂಚನೆ ಒಂದೊಂದು ಗ್ರಾಮ ದೇವಸ್ಥಾನ ಆದ ಮೆರೆಯೊಂದೊತ್ತಿನಂಚಿತ್ತಿನ ಪೊರ್ಲು ನೆತ್ತ ಬಗ್ಗೆ ಈ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರಾಯಿನಂಚಿತ್ತಿನ ದೇವೇಂದ್ರ ವಾಗ್ಲೆ ಪಡ್ಡ ಮೆರಡನೆ ಪಾತೆರೊಂದು ವರ್ಕ ಸರ್ ನಮಸ್ತೆ. ನಮಸ್ತೆ. ಎಂಕುಲಿತ ಸುರೂಕಾದಕ್ಕೆ ಏನಾಂಡ ಒಂದು ಕ್ಷೇತ್ರ ಜೀರ್ಣೋದ್ಧಾರ ಆದ 8 ವರ್ಷ ಆಂಡ್ ಬೊಕ ಜೀರ್ಣೋದ್ಧಾರದ ಪಿರ ಈ ಕ್ಷೇತ್ರ ಈರು ತೂತಿನಕ್ಕ ಎಂಚ ಇತ್ತನ ಬಂದ್ಪನಲ್ಲಿ ಜೀರ್ಣೋದ್ಧಾರ ಆದ ಸುಮಾರು 1 ವರ್ಷದ ಉತ್ಸವ ಅಂಡ್ ಆಲ್ಮೋಸ್ಟ್ 10 ವರ್ಷ ಅಂಡ್ 1 ವರ್ಷ ಉತ್ಸವ ಬ್ರಹ್ಮ ಕಲಶ ಪ್ರತಿಷ್ಠಾದಿ ಕಾರ್ಯಕ್ರಮ ಆದ 10 ವರ್ಷ ಅಂಡ್ ಎಂಕಲಿಗೆ ನಾನು 2 ವರ್ಷ ಅನುಕೂಲ 12 ವರ್ಷ ಬ್ರಹ್ಮ ಕಲಶ ಆವಡುದುಂಡು ಐತ ಬಗ್ಗೆ ಪೂರ ತಯಾರಿ ಪೂರ ಮಲ್ಪರೆ ಎಂಕಲಿಗೆ ನಮ್ಮ ಸಮಿತಿದವಲ ಪರ ಒಂದು ಚರ್ಚೆ ಆವೊಂದುಂಡು ನೆಕ್ಸ್ಟ್ ನನ್ನ ಪ್ರಶ್ನೆ ಆಯ್ತು 2013 ಎಂಕುಲು ಬೂರ್ದಗಳು ಪೂರ ಸೇರ್ದು ಒಂದು ಕಮಿಟಿ ರಚನೆ ಮಲ್ತದ್ದು ನಮ್ಮ ದೇವಸ್ಥಾನದ ಜೀರ್ಣೋದ್ಧಾರದ ಬಗ್ಗೆ ಪೂರ ಚರ್ಚೆ ಮಲ್ತದ್ದು ಮುಂಚಿನ ಒಂದು ಭವ್ಯವಾದ ದೇವಸ್ಥಾನ ಕಟ್ಟರಿಗೆ ಎಂಕಲಿಗೆ ಒಂದು ದೇವರ ಒಂದು ಅನುಗ್ರಹ ಸಿಕ್ಕುಂಡು ಐತ ಪ್ರಕಾರಣ ಇನ್ನಿಕ್ 1 ವರ್ಷದ ಉತ್ಸವಾದಿ ಕಾರ್ಯಕ್ರಮಗಳು ಈ 4 ದಿನ ಬಾರಿ ಗಮ್ಮತ್ತಡು ವಿಜೃಂಭಣೆ ಒಂದು ಕ್ಷೇತ್ರ ಏರ್ ಬಂದ ವರ್ಮ ವರ್ಷದ ಪಿರ ಜೀರ್ಣೋದ್ಧಾರ ಅವೆಡ್ದು ಪಿರ ನೆತ್ತ ಇತಿಹಾಸ ಬಂದ್ಪುನಾಂಡ ಒಂದೊಂದು 8 ವರ್ಷ ಪಿರದ ಇತಿಹಾಸ ಉಂಡು ಈ ಕ್ಷೇತ್ರ ತೆಕ್ ಸುಮಾರು 1500 ವರ್ಷದ ಇತಿಹಾಸ ಉಂಡು ಬಂದು ದೈವಜ್ಞರ ಪ್ರಶ್ನಾ ಚಿಂತನ ಮುಖಾಂತರ ಎಂಕಲೆಗ್ ಬಂತೇವೆ ಇಂಕು 2 ಸತಿ 500 ವರ್ಷದ ಇತಿಹಾಸ ಉಂಡು ರಡ್ಡು ಸತಿ ಅಷ್ಟಮಂಗಲ ಪಾಡ್ದ ರಡ್ಡು ಸತಿ ಅಷ್ಟಮಂಗಳ ಅಚ್ಚನೆ ತೋಜಿ ಬೈದಿನ ఒక ಅವತ್ತಿಂದ ಎಂಕಲಿಗೆ 2 ಸತಿ ಅಷ್ಟಮಂಗಳ ಒಂದು ಹಿರಡ್ಕ ಕ್ಷೇತ್ರಗೊಂದು ಪ್ರಧಾನವಾಗ್ತಾರೆ ಮನ್ನಾಗ ಹಿರಡ್ಕ ವೀರಭದ್ರ ದೇವರಿಗೆ ಒಂದು ತಂದೆ ಸ್ಥಾನ ಪಪ್ಪನ ಸ್ಥಾನ ಅಂದು ಬಂದು ಒಂದು ಎಕ್ಕಲ ಮುಲ್ಪಾರ ಪ್ರಶ್ನೆ ಬೈದ ನಗಲಿಗ್ಲ ಪ್ರಶ್ನೆ ತೋಜಿ ಬೈದು ಎಂಕಲಿಗೆ ಪ್ರತಿ ಒಂದು ಎಕ್ಕಲ ಕಾರ್ಯಕ್ರಮ ಇಂಕುಲ ಅಲ್ಪೋದು ಇನ್ವಿಟೇಷನ್ ಕೊರೋಡು ಬಂದು ಎಂಕಲಿಗೆ ಅಷ್ಟಮಂಗಳ ಒಂದು ಆಜ್ಞೆ ಮಲ್ದೆ ಸೊ ಆ ಪ್ರಕಾರ ಇಂಕುಲು ಅಲ್ತ ಆಡಳಿತ ಮುಕ್ತೇಶ್ವರ ಅವಡತ್ತ ಅದೇ ಆಡಳಿತ ಅಧಿಕಾರಿಗಳು ಇನ್ನಿಕ್ಲ ಇಂಕುಲು ಕಾಗದ ಕೊರ್ದು ಅಲ್ತ ಕಾರ್ಯಕ್ರಮ ಬರ್ಪ ಇಂಕುಲ ಈ ರೀತಿ ತೂಯಿನ ಮಟ್ಟಕ್ಕೆ ಬನ್ನಗೊಂದು ಜೀರ್ಣೋದ್ಧಾರ ಆವಡ್ದುಂಬು ಬನ್ನಗೊಂಜಿ 1500 ವರ್ಷದ ಇತಿಹಾಸ ಇತ್ತಿನ ದೇವಸ್ಥಾನ ಇತ್ತೆ ಅವು ಐತಾತಿಗೆ ಕಾಲಕ್ರಮೇಣೋಡು ಕಾಲಗರ್ಭದ ಅಡಿಕ್ ಅವು ಶಿಥಿಲಾವಸ್ಥೆ ಬತ್ತಿನಂಚಿತ್ತಿನ ಗೊತ್ತು ಈ ರೀತಿ ಒಂಜಿ ತೂನಗ ಒಂದು ಜೀರ್ಣೋದ್ಧಾರ ಆವಡ್ ದುಂಬುದ ನೆಟದ ಪರಿಸ್ಥಿತಿ ಒಂದು ವಾತಾವರಣ ಅವಡ್ ಈ ದೇವಸ್ಥಾನ ಅವಡ್ ನೆತ ಗರ್ಭಗುಡಿ ಅವಡ್ ಪರಿಸ್ಥಿತಿ ಎಂಚೆತ್ತನ್ ಪೂರ್ತಿ ಶಿಥಿಲ ಆದಿತ್ತನ್ ದಾಲ ಪರತ್ ಸುಮಾರು 1000 ವರ್ಷದ ಪರತ್ ಕಲ್ಲು ಇತ್ತದ ಪಂತಿರ್ತಾವ ಒಂಜಿ ಕಲ್ಲು ತೂನಗ
ಇದಕ್ಕೆ ಸಂಬಂಧಪಟ್ಟಿನ ಈ ಗಣಿಗಾರಿಕೆದಗಳು ಹಗಲು ಪಂಪಿರ ಒಂದು 1,500 ಪರ್ವತದ ಒಂದು ಕಲ್ಲು ಪುರ ಅಂತಂದು ಒಂದೆರಡು ಕಿಂದೆ ಗರ್ಭಗುಡಿ ಬೊಕ ತೀರ್ಥ ಮಂಟಪ ಕೇದುತ್ತ ಒಂದು ಪುರ ಕುರು ಇತ್ತು ಬೊಕ ಮೂಲ ಪುರ ನಾಗನ ಸಂಚಾರ ಪುರ ಮಸ್ತ್ ಇತ್ತು ನಿಂಕು ಪುರ ಉರೈ ಬರ್ರೆ ಪುರ ಪೋಡೊಂದಿತ್ತ ಬೊಕ ದಾನೆನ ಇಂಚನೆ ಪುರ ಜನಕುಲು ಪುರ ಒಟ್ಟಾದು 2013 ದಾನೆ ಒಂಜಿ ಮೀಟಿಂಗ್ ಮಲ್ತದು ಒಂದು ಜೀರ್ಣೋದ್ಧಾರ ಮಲ್ಪುಗ ಪಂಪಿನ ಒಂಜಿ ಅಭಿಪ್ರಾಯ ಇದು ಏಕುಲು ಈ ಕಾರ್ಯರೂಪಕ್ಕೆ ಜೇಡ ದೇವರ ಅನುಗ್ರಹ ಇತ್ತು ನಿಂಚೆ ಈ ರೂಪಕ್ಕೆ ಬೈದಿನಿ ಆಡಿತ ಕಾಲ ಕಾಲದಂತಿನ ದೇವಸ್ಥಾನ ಸುತ್ತಮುತ್ತ ಕಾಡು ಗೀಡು ಪುರ ಇತ್ತು ఒక ಪರತ್ ಕೆಂಪು ಕಲ್ಲದ ಪ್ರಾಕಾರ ಪುರ ಇತ್ತು ನೈಟ್ ಈ ಜೀರ್ಣೋದ್ಧಾರ ಬಂದಾಗ ನಮ್ಮ ಐತೆ ತೂಪ ಒವ್ವೆ ಅವಡು ಒಂಜಿ 0 ಸೊನ್ನೆ ಸುರು ಮಲ್ಪೋಡು ಬಂದ ಕಾತಿ ಬಂಗೋಡು ಉನ್ನಿತ ಜೀರ್ಣೋದ್ಧಾರ ಸುರುಕು ಲಕ್ಕದ ಕನ್ನತಿನ ಚಿತ್ತಿನ ಬಂಗ ಬೊಕ ಐತ ಬೇಲೆ ಇತ್ತು ಪಂಡ್ಲೆಕ್ ಒಂದ್ ಎಡ್ಡೆ ಕ್ವಶನ್ ಒಯ್ ದೇವಸ್ಥಾನ ಅವಡು ಒಂಜಿ ಏನ ಒಂಜಿ ರೂಪ ಕೊನೋಡನ್ನ ಮೇನ್ ಈಗ ಆರ್ಥಿಕ ಪರಿಸ್ಥಿತಿ ಮೇನ್ ಬೋಡು ಆರ್ಥಿಕ ಪರಿಸ್ಥಿತಿ ನಮ್ಮ ಊರದಾಗ ಪುರ ತಕ್ಕ ಮಟ್ಟಿಗೆ ಸಹಕಾರ ಕೊಡ್ತೇನೆ ಬೊಕ ನಮಲ ಅವಂತ ಕಮ್ಮಿ ಓಲ್ ಬೂಂಡ್ ಅಲ್ಪ ಪುರ ಅವಂತ ಸಹಕಾರ ಕೊರ್ದು ಒಂಜಿ ರೂಪ ಕಣದ ಊರದಾಗ ಪುರ ಅವಂತ ಸಹಕಾರ ಮಲ್ದೇರು ಅಂತ ನಮನೆ ಒಂತ ದುಂಪೋದು ಕೆಲ ಲಾಸ್ಟಿಗೆ ಪುರ ಮತ್ತೆ ಕೈಟ್ ಪಾಡ್ದು ಒಂಚಿ ಕಂಪ್ಲೀಟ್ ಮಲ್ಪಿನ ಪರಿಸ್ಥಿತಿ ಎಲ್ಲ ಬರ್ತದೆ ಇತ್ತೆ ದಾಲ ತೊಂದರೆ ಇತ್ತೆ ಪೂರ ರೀತಿಯ ಸಹಕಾರ ಬರೋದು ಇತ್ತೆ ಸ್ಟಾರ್ಟಿಂಗ್ ಬಂದಾಗ ಎರೆಗ್ಲ ಇತ್ತ ಪ್ರಚಾರ ಇತ್ತಿಜಿ ಇಂಕಲ್ ಆ ರೀತಿದ ಎನ್ನದ ಇತ್ತ ಪ್ರಚಾರ ಪೂರ ಆವೊಂದುಂಡು ಪೂರ ವರ್ಗದ ಜನಕ್ಕೂ ಇತ್ತ ಬರೋದಿಲ್ಲೇರೆ ಸ್ಟಾರ್ಟಿಂಗ್ ಒಂಜಿ ಸೀಮಿತ ವರ್ಗ ಒಂದು ಪ್ರಚಾರ ಇತ್ತು ನಾವು ಪೂರ ಕ್ರಮೇಣ ಪೂರ ಇಕ್ಲ ಟೈಮ್ ಬೋಡು ಪಿನ್ನಕ್ಕೆ ಸೊ ಇತ್ತ ಎಂಕಲಿಗೆ ಆತು ಖುಷಿ ಉಂಡು ದೇವರನ ಅನುಗ್ರಹ ಮಾತೆರೆಗ್ಲ ಸಿಕ್ಕುದುಂಡು ಇತ್ತ ಪೂರ ವರ್ಗದ ಜನಲ ಬರ್ಪೇರು ಭಾಗಿಯಾಪೇರು ಉತ್ಸವಾದಿ ಶಿವರಾತ್ರಿಗೆ ನವರಾತ್ರಿಗೆ ಪೂರ ಇಕ್ಲ ಭಾಗಿಯಾವೊಂದುಲ್ಲೇರು ದಿನೇ ದಿನೇ ಅಭಿವೃದ್ಧಿದ ಒಂದೇ ಎಂಕುಲು ತೂವೊಂದುಲ್ಲ ಅವೇ ಎಂಕಲಿಗೆ ತೃಪ್ತಿ ಒಂದಿತ್ತ ಇಡೀ ಗ್ರಾಮಕ್ಕೆ ಸಂಬಂಧಪಟ್ಟಿನ ದೇವಸ್ಥಾನ ಇಡೀ ಗ್ರಾಮದ ಮಾತಿರ್ಲ ಬತ್ತ ನೆಟ್ಟಿತ್ತೆ ಪಾಲ್ಪಡೆ ಒಂದು ಎಂಗುಲಿದ ಕಲ್ಲು ಕೆರೆ ಉಂಡು ಎಂಗುಲ ಐತ ಬಗ್ಗೆ ಕೇಂದ್ರ ಇತ ಕೆರೆತ ನನ್ನ ಯೋಜನೆ ದಾದ ಬೊಕ ಕೆರೆತ ಯಾವ ಇನಿಕ್ಲ ನೀರುಂಡ ಐತ ಇತಿಹಾಸ ಅವು ಕೆರೆತ ವಿಷಯ ಎಂಕಲಿತ್ತ ನೆತ್ತ ಒಂದೇಟೆ ಮಲ್ಪುಗಂದಿತ್ತು ಬೊಕ ಎರಡನೇ ಹಂತದ ಯೋಜನೆ ಪಾಡ್ದ ಒಬ್ಬಕ ಮಲ್ಪುಗಂದ್ ಪಂಡ್ ಎಂಕುಲ ಪೆಂಡಿಂಗ್ ದಿ ಇತ್ತ ಎರಡನೇ ಹಂತದ ಯೋಜನೆ ಇತ್ತ ನನ್ನ ಮಲ್ಪೋಡು ಎಂಕಲಿತ್ತ ಈ ಇನಿಕ್ಲ ಕೊಡ ತಂತ್ರಿಲು ಪಂಡೆ ಈ 12 ವರ್ಷ ಬಣ್ಣ ಒಂಜಿ ಒಂದು 12 ವರ್ಷಗೋರ ಒಂದು ಬ್ರಹ್ಮ ಕಲಶ ಹಾಕೊಂಡು ಆ ಬ್ರಹ್ಮ ಕಲಶ ಆವಡ್ ದುಂಬು ಒಂದು ಒಂಜಿ ತಯಾರಿ ಆವಡ್ ಒಂದು ಪಂದ್ ಕೊಡೆಲ್ಲ ಪ್ರಾರ್ಥನೆ ಮಲ್ತೇರ್ ಅರೆಗ್ಲ ಒಂಜಿ ಆಪಿನ ಒಂಜಿ ಶುಭ ಸೂಚನೆ ಉಣ್ಣುದ್ಲ ಪಂಡೆ ಅವೇ ಎಂಕಲೆ ಪ್ರೇರಣೆ ಒಂದು ಖಂಡಿತ ಈತ ಶಿವರಾತ್ರಿ ಮೂಲತಃ ಉತ್ಸವ ವವು ಪೊರ್ತುರ್ಪುರ ಒಂಜಿ ಎಡ್ಡೆ ಪರ್ವಕಾಲ ಬಂದಿಪುಂಡು ಶಿವರಾತ್ರಿ ಉತ್ಸವ ಆ ಪೊರ್ತುರ್ಪುರ ಮೂಲ ಏನ ವಿಶೇಷ ನಡಪುಂಡು ಸೇವೆ ಬಂದ್ ಶಿವರಾತ್ರಿದೇನೆ ಇಂಕುಲು ಶತರುದ್ರಾಭಿಷೇಕ ರುದ್ರ 11 ಸಲ 11 ಜನ ಎತ್ತಿಲು ಬರ್ತದ 11 ಸಲ ರುದ್ರ ಪಂಪೇರು ಬೊಕ್ಕ ಮಾಮೂಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವಯ್ಯ ಮುಟ್ಟಲು ಇಂಕು ರಾತ್ರಿ 12 ಗಂಟೆ ಮುಟ್ಟಲ ಜಾಗರಣೆ ಇಪ್ಪ ಬೊಕಾಗಿ ಸಂಬಂಧಪಟ್ಟಿನ ಸಣ್ಣ ಪುಟ್ಟ ಸಾಂಸ್ಕೃತಿಕ ಪೂಜಾ ಪೂಜೆಲು ಪುರ ಅವೊಂದಿಪ್ಪ ಶಿವನ ಮೇನು ರುದ್ರ ಶತರುದ್ರಾಭಿಷೇಕ ಪುರ ಅವೊಂದಿಪ್ಪು ಪುರ ಜನಕುಲ್ ಪರ ಊರ್ದಗಳು ಭಾಗಿಯಾಪರ್ ಎಂಕಲ್ಲಿ ಉತ್ಸವ ಆಪಿನ ಜನಕುಲ್ ಅದೇ ಜನಕುಲ್ ಶಿವರಾತ್ರಿ ಒಂದೇ ದಿನಟ ಆಪೇರ್ ಎಂಕಲೆ ಉತ್ಸವ ಐತೆ 4 ದಿನದ ಕಾರ್ಯಕ್ರಮ 4 ದಿನಟ್ಟು 8 ಜನ ಆಪೇರ್ ಒಂದೇ ದಿನ ಎಂಕಲೆಗೆ ಆಪೇರ್ ಉತ್ಸವದ 4 ದಿನದ ಕಾರ್ಯಕ್ರಮ ಉತ್ಸವಗೆ ಎಂಕಲೆ ಆಕ್ಚುಲಿ ಆರಂಭದ ಕಾಲುಡು ಎಂಕ ನಮ್ಮಡನೆ ಒಂಜಿ ಪ್ರತಿಜ್ಞೆ ಮಲ್ಪದೆ ಇಂಚಿಂಚ ಉತ್ಸವ ಮಲ್ಪೋಡು ಅಂತ ಬಂದು ಮೂಜಿ ಪೊರ್ತದ ಪೂಜೆದ ಒಟ್ಟಿಗೂ ವರ್ಷಕ್ಕೆ ಒಂಜಿ ಉತ್ಸವ ಮಲ್ಪೋಡು ಅಂತ ಬಂದು ಯಾಕಂದ್ರೆ 5 ದಿನ 7 ದಿನ ಅಗಲಿಗೆ ಒಂದು ಕ್ರಮ ಉಂಡಿಗೆ ಆ ಕ್ರಮದ ಪ್ರಕಾರ ಎಂಕಲ್ಲಿ ಮಿನಿಮಮ್ 5 ಅಥವಾ 7 ಎಂಕೆಲ್ಲ ಸ್ಟಾರ್ಟಿಂಗ್ ಒಂದು ಆರ್ಥಿಕ ಪರಿಸ್ಥಿತಿ ತೂದು ಎಂಕುಲ್ ದೇವರ ಪ್ರಾರ್ಥನೆ ಮಲ್ತ 5ನೇಗ ಆ ಪೂಜೆ ಆದ್ರೆ ಮೂಜಿ ದಿನ ಮಲ್ಪಲೆ ಅಂತ ಸೊ ಮೂಜಿ ದಿನದ ಉತ್ಸವ ಮೂಲ ಒಂದುಂಟು ಆಯ್ತು ಒಟ್ಟಿಗೆ ಒಂದು ಪ್ರತಿಷ್ಠಾ ವರ್ಧಂತಿ ಪ್ಲಸ್ ಒಂದೊಂಜಿ ಉತ್ಸವ ಒಂಜಿ 4 ದಿನದ ಕಾರ್ಯಕ್ರಮ ಮತ್ತೊಂದಿಲ್ಲ ಎಂಕಲ್ಲಿಗೆ ಆರಂಭಡು ಅಂತ ಆರ್ಥಿಕ ಪರಿಸ್ಥಿತಿ ಟೈಟ್ ಕೈಟ್ 3 ದಿನ ಸನ್ನಿವೇಶ ಎಲ್ಲ ಇತ್ತ ಎಂಕಲಿಗೆ ಎಡ್ಡ ಪ್ರಚಾರ ಆತನು ಜನಕ್ಕಲಿ ಬರ ಗೊತ್ತಾತ ಪೂರ ಜನ ಎಲ್ಲ ಭಾಗಿ ಆವೊಂದಿಲ್ಲ ಪೂರ ಉತ್ಸವಗಳ ಇತ್ತ ಈ ರೀತಿ ಒಂದು ಆಡಳಿತ ಮುಕ್ತೇಶ್ವರ ಅದು ಎಲ್ಲ ನಿತ್ಯ ಬ್ರಹ್ಮಕಲಶ 12ನೇ ವರ್ಷಗೂ ಬ್ರಹ್ಮಕಲಶ ನಡಪರಿ ಆ ಬ್ರಹ್ಮಕಲಶದ ಪೊರ್ತುಗು ಮೂಲು ಏನ ಪುರ ಎಡ್ಡಪ್ಪು ಆವೋಡು ಬಂದಿನ ಇದನ್ನ ಯೋಜನೆ ಉಂಟು ಐಕ ಜನ ಇಂಚ ಸಹಕಾರ ಕೊರೋಡು ಬಂದಿರಿ ಎನ್ನುವ ಊರ್ದಗಲ ಸಹಕಾರ ಐತೆ 2ನೇ ಹಂತದ ಯೋಜನೆ ಆವಡೊಂದು ಐತೆ ಉಮರಣಿ ತಂತ್ರಿಲ ಪಂಡಿರ ಒಂಜಿ ಕೆದುತ್ತ ಪ್ಲಸ್ ಎದುರುದ ಎಂಟ್ರೆನ್ಸ್ ಒಂಜಿ ಪ್ರಾಂಗಣ ಬೊಕ ಒಂಜಿ ಸ್ಟೆಪ್ಸ್ ಬೊಕ ಬರ್ತಿದ ಪೂರ ಎದುರುದ ಕೆಲಸ ಬೊಕ ಒಂಜಿ ಯಜ್ಞ ಕುಂಡ ಬೊಕ ತಂತ್ರಿಲ ಶಾಲೆ ಅವು ಪೂರ ಅವರುಂಡು ಒಂಜಿ ಕೈತಲ ಒಂಜಿ 4 ಕೋಟಿದ ಪ್ರಾಜೆಕ್ಟ್ ಉಂಡು ಇತ್ತ ಮಲ್ಪಾರ ಪೊಂಡ ಇತ್ತ ಇಮಿಡಿಯೇಟ್ಲಿ ಇಂಕಲ್ ಒಂಜಿ ಕೆದುಕು ಬೊಕ ಒಂಜಿ ಬರ್ತಿದ ಕೆಲಸ ಕೈ ಪಾಡೋದು ಇನಿ ಪ್ರಾರ್ಥನೆ ಮಲ್ದುಂಡು ದೇವರ ಅನುಗ್ರಹ ಉಂಡು ಬಂದು ನಮ್ಮಕ್ಕೆಲ್ಲ ಒಂಜಿ ಪ್ರೇರಣೆ ಸಿಕ್ಕೊಂದುಂಡು
ಲೆಕ್ಕ ಉಂಡಿತ್ತೆ ಎಂಕುಲಿದ್ದ ಕಡೆ ಕಾದಕ್ಕೆ ಏನಂಡ ಹಾ. ಈ ಒಂಜಿ ದೇವಸ್ಥಾನದ ಆಡಳಿತ ಮೊಕ್ತೆ ಸರಿ ಅದು ಒಂದೊಂಜಿ ಗ್ರಾಮ ದೇವಸ್ಥಾನ ಅದು ಗ್ರಾಮದಗುಲು ಬೊಕ ಈ ಭಕ್ತರೆ ಇರ್ಮಂಜಿ ದಾದಾನಂಜಿಪ್ಪ ಅಂದ್ರೆಗಿತ್ತಂಡ ಪಂಡಗ ಗ್ರಾಮದಗುಲು ಎಂಚ ಈ ದೇವಸ್ಥಾನ ಬರೋಡು ಇದೆ ಸಂಸ್ಕೃತಿದ ವಿಚಾರ ಆದಿಪ್ಪಡು ಈಜಿನ ಭಕ್ತರಾದಿ ಕ್ಷೇತ್ರಗೆ ಎಂಚ ಬರೋಡು ಅಂಚನೆ ಈ ಕ್ಷೇತ್ರಡಾಪಿನಂಚಿತ್ತಿನ ಪೂರ ಕಾರ್ಯಾಲಯಗಳ ಪಾಲ್ಪಡಿತ ನೋಡು ಐತ ಬಗ್ಗೆ ಇರ್ಪನ್ಪುನ ನೀನು ಬಂದು ಒಂದು ಬಾರಿ ಖುಷಿತ ಪ್ರಶ್ನೆ ಇನ್ನಿತ ಕಾಲಘಟ್ಟಡೆ ಹಂಪಿನಡ ನಮ್ಮನ್ನ ಹಿಂದುತ್ವದ ಬಗ್ಗೆ ನಮ್ಮ ದೈವ ದೇವಸ್ಥಾನದ ನಮ್ಮ ಈ ಪುರಾತನ ಇತ್ತಿನ ಸಂಸ್ಕಾರಗಳನ್ನು ನಂಬಿಕೆಗಳು ಪೂರ ಇನ್ನಿತ ದಿನೊಟ್ಟು ಒಂತೆ ಕಮ್ಮಿ ಆಪಿಲಕ್ಕೆ ಇತ್ತೇನೆ ಇನ್ನಿತ ಕಾಲುಡು ಇತ್ತೆ ನಮ್ಮ ಸರ್ಕಾರ ಒಂತೆ ಜಾಸ್ತಿ ಪ್ರಚಾರ ಕೊರೊಂದಿಲ್ಲ ಅಂಚಾದಿತ್ತೆ ಬದಲಾವಣೆ ಉಂಟು ಸೊ ಈ ಬದಲಾವಣೆದ ಕಾಲಘಟ್ಟುಡು ನಮ್ಮ ಗ್ರಾಮಸ್ಥನ ಪ್ರತಿ ಒಂದು ಇಲ್ಲದ ಮೆಂಬರ್ನಗಳು ಪ್ರತಿ ಒಂದು ಇಲ್ಲದ ಜೋಕುಲು ಪೂರ ಜನಲ ನನ ದುಂಬಗ ಪೂರ ಕಾರ್ಯಕ್ರಮಗಳ ಭಾಗಿಯಾವಡು ಬಂದು ನಾನು ಈ ಸಂದರ್ಭ ಆಡಳಿತ ಮೊಕ್ತೆ ಸರಿ ಅದು ಅಂದು ಪ್ರಾರ್ಥನೆ ಮತ್ತೊಂದಿಲ್ಲ ಮಾತಾಡಿ ಖಂಡಿತ ಒಂಜಿ ದೇವಸ್ಥಾನ ಒರಿಯೋಡು ಬಂದ ಇಡೀ ಗ್ರಾಮದಗುಲು ಒಟ್ಟಾಂಡ ಮಾತ್ರ ಒಂಜಿ ಗ್ರಾಮ ದೇವಸ್ಥಾನ ಒರಿಯರೆ ಸಾಧ್ಯ ಅಂಚಾದ ಇಡೀ ಊರ್ದಗುಲು ಮಾತೆಲ್ಲ ನೆಟ್ಟು ಪಾಲ್ಪಡಿತ ಈ ನೆಟ್ಟು ಏನ ಎಡ್ಡೆ ನಾವು ಮಾತ ನಮ್ಮನೆ ಬಂದು ಯೋಚನೆ ಇವರು ಪಾಲ್ಪಡಿತ ನೋಡು ಬಂದಿನ ಚಿತ್ತಿನ ಆಡಳಿತ ಮೊಕ್ತೆ ಸರ್ನ ಪಾತ್ರ ಎಂಕಲೊಟ್ಟು ಈತ್ ಹೊತ್ತು ಪಾತ್ರ ಎಂಕಲ ತುಳುವನಾಡು ಲಾಕ್ಸ್ ಚಾನಲ್ ಪರವಾಗಿ ಸೊಲ್ಮೇಲೆ